పేరు పర్పుండు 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 నేను ಒಂಜಿ ಹುಷಾರಿಂಡು ಒಂದು ಮೋಸ್ಟ್ಲಿ ಮಲ್ಲ ನಾನು ಇತ್ತನೇಟೆ ಅವೊಂಜಿ ಪೂರ್ಲು ಬರ್ತದೆ ಓ ಕಾಫಿದಾ ಇದು ಕಪ್ಪದ ಪರ್ಪುಜಿ ಇದು ಎಲ್ಲಿಯ ನಾನು ಮೋಸ್ಟ್ಲಿ ಇತ್ತನೇಟೆ ಮುಂಜಾನಟ ಎಲ್ಲಿಯ ಇಂಚಿನ ಅವು ಸರಿ ಇದು ಬರ್ಪುಂಡು ಪೂರ್ಲು ಒಂದು ಈ ಪರ್ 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 ಅಂಚ ಹಾಂ ಪರ್ಪುಂಡಿ పేరు పర్పుండు చూరు కొర్లే పేరు ಅಂಚ పేరు పరుడు హలో బంధువులే వెల్కమ్ బ్యాక్ టు మై ఛానల్ లెంచోల్లర్ మాతెಲೆ ಹುಷಾರು ಕೋಡೆ ವ್ಲಾಗ್ ನಿಖಿಲ್ ತೂರಿಪ್ಪ ನಾ ಇದಾಗಿನ ತೋಜದಿತ್ತೆ ಒಂದೊಂದು ಬೋರ್ಡ್ ಬಂದಿತ್ತೆ ಇಲ್ಲ ಅಡಿಗೆ ಇಂಕ್ಲೆಗ್ ರಡ್ ಕೇಂದ್ರ ಕೊರಳಿನ ಬಂದಿತ್ತೆ ಅಂಚ ಒಂಜಿ ಸಬ್ಸ್ಕ್ರೈಬರ್ ಬೋರ್ಡ್ ಪಂತೇರು ಅಂಚಾರು ಬರ್ಪೇರಿಗೆ ಈವ್ನಿಂಗ್ ಪೇರು ಪರ್ಪುಂಡು ನಾನು ಟೆಸ್ಟ್ ಮಾಡ್ತೇನೆ ಪೇರು ಪರ್ಪುಂಡು ಅಂಚ ನನಗೆ ಕೊರ್ಕಂದು ಕೊರ್ಲೆ ಬನ್ನಿ ಮಕ್ಕಳೇ ಹಾಲು ಕುಡಿಯೋಣ ಮಲೆ आवाज नहीं करने का आवाज नहीं करने का जा पर पर ಇಲ್ಲ ಪರಂಬೆ ನಮ್ಮ ಮನೆಯ ನಾಯಿ ಕೊಂಚ ಪುದರ್ದಿರೋಡು ಎಡ್ಡ ಪುದರ್ ನಿಕ್ಲಿ ಕಮೆಂಟ್ ಇಡು ಬಂದ್ಲೆ ಮೈ ಗಾಡ್ పేరు సోకుడే పర్పుండు వనస్మాన్ పూజి పేరు మాత్ర ದಿಲ್ಲಾಡೆಗ್ నాకు ರಡ್ಡೇಟ್ ಒಂಜಿ ಏನ ಸಬ್ಸ್ಕ್ರೈಬರ್ ಬೋರ್ಡ್ ಪಂಡೇರೆ ಮುಕೊಂಜಿ ಏನ ಮಾಮೊಂಜಿ ಬೋರ್ಡ್ ಪಂತೇರೆ ಸೊ ಮುಗೀಂಡು ಸೋಷಿಯಲ್ ಮೀಡಿಯಾಗೆ ಭಯಂಕರ ಪವರ್ ಉಂಟತೆ ಕೋಡೆ ಆತೆ ಅನ್ ಬ್ಲಾಗ್ ಪಾಡ್ನೆ ಪಕ್ಕ ಬೋರ್ಡ್ ಪಂಡದು ಇನ್ನು ಈವ್ನಿಂಗ್ ಬರ್ಪೆ ಅನ್ಲ ಪಂಡೇರು ಸರ್ಪ್ರೈಸ್ ಅಂಡ್ ಇಂಕ್ ಏನು ಎಕ್ಸ್ಪೆಕ್ಟ್ ಮಂತದಿಜ್ಜ ಅಂಡ್ ಇತ್ತೇನ ಮನಸ್ಸಾನು ಮಧ್ಯಾಹ್ನ ಅಂಡ್ ಸೊ ರಡ್ಡರೆ ಮುಟ್ಟ ಯಾನ್ ಏಪಲ ಇಲ್ಲಲೆಪ್ಪೆ ಉಬ್ಬೇಳುಂಟು ರಡ್ಡರೆ ಮುಟ್ಟ ಇಲ್ಲಲೆಪ್ಪೆ ರಡ್ಡರಿಗೆ ಏನು ಅಂಗಡಿಗೆ ಪೋಪುಣೆ ಸೊ ಅಂಗಡಿ ಬ್ಲಾಗ್ನ ಕಂಟಿನ್ಯೂ ಮಂತ್ವೆ ರಡ್ಡರೆ ಗಂಟೆ ಮುಟ್ಟ ದಾಲೇಜಿ ಟಿ ವಿ ತೂಪುಣೆ ಕುಳು ಉಂಡು ಇನ್ನು ಟಿ ವಿ ತೂಯರಿಜ್ಜಿ ಟಿ ವಿದ ಕಾಸು ಮುಗಿತ್ತಂಡು ಯಾನಿತ್ತೆ ಡ್ರೆಸ್ದ ಅಂಗಡಿಗೆ ಬರ್ತೈತೆ 3 ಗಂಟೆ ಕರೀಂಡು ದಯತೆ ಗೊತ್ತುಂಡು ಯಾನು ಕೋಡೆದ ಬ್ಲಾಗ್ ಪಂದಿತ್ತತೆ ಡ್ರೆಸ್ ಒಂಜಿ ರಿಟರ್ನ್ ರೀಫಂಡ್ ಅಂದ್ ಕೊಡೆದ ಬ್ಲಾಗ್ ತೂಯಿನಕ್ಲೆ ಗೊತ್ತಿಪ್ಪು ನಿಖಲ್ ತೂದಿಜಂಡ ಈ ಬ್ಲಾಗ್ ತೂದಾಯಕ ತೂರ್ಲಿ ಆರು ಬತ್ತಿತ್ತೇರಿ ಕಸ್ಟಮರ್ ಕೋಡೆ ನೈಟ್ ಗ್ರೋಸರಿ ಅಂಗಡಿಗೆ ಬತ್ತಿತ್ತೇರಿ ಯಾನ ಗ್ರೋಸರಿ ಅಂಗಡಿ ಡೇ ಇತ್ತೆ ಯಾನೆ ಕೇಂಡ ಡ್ರೆಸ್ ಒಂಜಿ ರಿಟರ್ನ್ ಮಂತದರತೆ ದಾಯ್ತ ಮನ್ಪುಣೆ ಅಂದೆ ಯಾನ್ ಪಂಡೆ ಬುಕ್ಕ ಅವು ಇರು ಅರ್ಧ ನಿರ್ಧಾರ ಯಾನು ಆಕ್ಲೆಗೆ ರಿಟರ್ನ್ ಕೊಂಡು ಆಕಲ್ ದೆತೊನಾಯಿರು ಸೊ ಯಾನೆ ಕೈರ್ದು ಕೊರಡಾತೆ ಕೈರ್ದು ಕೊರ್ಕಂದು ಪಂಡೆ ಐಕಾರ್ ಪಂಡೇರು ಬೊರ್ಚಿ ಬೊರ್ಚಿ ಆರು ಶರ್ಟ್ನು ಪತ್ತೊಂದು ಪೇರು ಬೊರ್ಚಿ ಪಂಡೇರು ಕಾಸು ತುಳೆಗೆ ಎಡ್ಡೆಂತನಕ್ಲೆಗೆ ಎಡ್ಡೆನೆ ಆಪಣೆ ಇಂಕ್ಲ ಖುಷಿ ಅಂಡ್ ಆ್ಯಂಡ್ ಇತ್ತ ಗಂಟೆ 3 ಗಂಟೆ ಕರೀಂಡು ಒಂಜಿ 4 ಗಂಟೆನಾಗ ಬರ್ಪೆ ಪಂಡೇರು ಸಬ್ಸ್ಕ್ರೈಬರ್ ಸೊ ಅವ್ರಿಗೆ ಏನು ವೆಯ್ಟ್ ಮಂತ್ ಒಂದಿಲ್ಲ ಬುಕ್ಕದೈತ ಪಂಡ ನಾನು ಕನ್ನಡ ಚಾನಲ್ ಚೂರು ಪಾಡ್ಗೆ ಅಂದಿಲ್ಲ ವೀಡಿಯೋ ಮಾತ ಸೊ ಅಂಚೆನ ಒಂಜಿ ಬೊಲ್ಪುರ್ದು ಮಧ್ಯಾಹ್ನ ಚೂರು ಸ್ಕ್ರಿಪ್ಟ್ ಬರೆ ಐಟ್ ಬ್ಲಾಗ್ ಪಾಡ್ನೆ ಅಂದತ್ತು ಚೂರು ಬೇತೆ ಟೈಪ್ದ ಕಂಟೆಂಟ್ ಚೂರು ಸೆಲ್ಫ್ ಹೆಲ್ಪ್ ರಿಲೇಟೆಡ್ ಕಂಟೆಂಟ್ ಪಾಡ್ಗೆ ಅಂದುಲ್ಲೆ ಐಟ್ ವಿಡಿಯೋ ಪಾಡಂದೆ 5 ತಿಂಗಳ ಒಂದು ಬತ್ತೆ ನಂದು ಗೊತ್ತೇ ಇಜ್ಜಿ ಏನ ಸ್ಟುಡಿಯೋನೇ ಓಪನ್ ಮಂತದಿಜ್ಜಿ ನನ್ನ ತೂಡತ್ತೆ ಸೊ ಐನಂದೆಲ್ಲ ಚೂರು ಕಂಟಿನ್ಯೂ ಮನ್ಪೋಗ ಅಂದುಲ್ಲೆ ಒಂತೆ ದಿನ ದಾಯ್ತಾಪುಣು ತೂಕಂದು ಸೊ ತಕುಲು ಒಂದು ಮಣಿ ಪಂದೆ ಗೊತ್ತಿರು ಸಬ್ಸ್ಕ್ರೈಬರ್ ಎನ್ನ ದೋತೇನಾಯ್ತು ಏನೊಂದೇ ತೊಂಡೇರು ಹಾಯ್ ಪನ್ಲೆ ಇರ್ನ ಪುದರ್ ಇಂಚ ಚಿನ್ಮನಿಯಾ ಸರಿ ವೆಲ್ಕಮ್ ಮಲ್ಲಿಜ್ಜಿ ಓಕೆ ಬಾಯ್ ನನ್ನ ಕುರ್ತ ಮುಗಿಯದ ಈಗ ಬರೀರಿ ಬರೀರಿ ಅವು ಚೀಲಡ ಹೋಗಿ ಈಗ ಬರ್ಸಲತ್ತೆ ಚಂಡಿ ಅವು
ಪರು ನಾನು ಒಂಜು ಎರಡು ತಿನ್ನು ಬಾಯ್. ಅವು ದಾಲವಂತ ಅಂಚ ದಾಲವಂತ ನಿಕ್ ಕಲ್ಲಡ್ ಕಡ ಇಲ್ಲ ನಿಕಲ್ನ ಗತ್ತೆ ಆತಿದೆ ಹೆಂಗೆ ಎಕ್ಸಾಮ್ ಶುರು ಯಾರನಾಗದಿನ ಅದಕ್ಕೆ ನೀವು 20 ದಿನ ಕರಿನಾತೆ ಅಂದ ಇತ್ತ ಇಜ್ಜ ಒಂಜಿಲ್ಲ ಯೂಟ್ಯೂಬ್ ಹಿಡ್ದಿಕ್ಕಣತಿ ಅವು ಮಲ್ಲನ ಇಂಜ ಪ್ರಾಯ ಓಕೆ ಬಾಯ್ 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 ನಿಮ್ಮಂತ ವ್ಲಾಗ್ ಬರ್ಪಾರ ನಿಗ್ಲು ಬೆಲ್ಲಿ ಮಕ್ಕಳು ಹೋದ್ರು ಒಂದೋಯ್ತು ಐಕೆ ಬೇಜಾರು ನಿಜ ಚಾಲಿಟ್ಟು ಗುಡುಗುಡ ಒಂದುಂಡು ಯಾನ್ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಾಡ್ತೆ ಇಂದ ಖುಷಿ ಆಂಡ್ ಯೂಟ್ಯೂಬ್ ದಾರ ಸೆಲ್ಫಿ ಪುರದೆ ತೊಗೊಂಡಿದೆ ಎನ್ನೊಟ್ಟಿಗೆ ಖುಷಿ ಆಂಡ್ ಜಿಂಜ ಸೊ ಈ ವ್ಲಾಗ್ನ ನಾನು ಇಡೆಗೆ ಎಂಡ್ ಮಾಡ್ತೆ ವ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆಯ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.